ಓಂ ಶಾಂತಿ. ಮುರಳಿಯ ದಿನಾಂಕವಾದುಂಡು 1/26 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಪರಚಿಂತನೆಯನ್ನು ಬುಡ್ದು ತಮ್ಮ ಕಲ್ಯಾಣ ಮಲ್ತೊನ್ಲೆ ನಿಕ್ಲು ಬಂಗಾರ್ದಲೆ ಕಾದು ಬೇತೆಕ್ಲುಗಳ ಮಾರ್ಗೊಂತಿರಿಪಲೆ. ಪ್ರಶ್ನೆ: ಅಶರೀರಿ ಅಪನ ಅಭ್ಯಾಸನು ಏರು ಸದಾ ಮಲ್ತೊಂದುಪ್ಪಿರೋ ಅಗಲ ಮುಖ್ಯ ಲಕ್ಷಣ ತೆರಿಪಲೆ. ಉತ್ತರ: ಅಕಲು ಹಠರ್ದು ತಮ್ಮ ಕರ್ಮೇಂದ್ರನು ವಶ ಮಲ್ತೊನು ಜೇರು ಬದಲಾದ ಅಕಲನ ಕರ್ಮೇಂದ್ರಲು ಸ್ವತಃ ಶೀತಲಾದ ಉಡ್ಪುಂಡು. ಎಂಗ್ಲ ಆತ್ಮ ಸಹೋದರ ಸಹೋದರದುಲ್ಲ ಪನ್ಪುನ ಸ್ಮೃತಿ ಸ್ವತಃ ಉಪ್ಪುಂಡು. ದೇಹಾಭಿಮಾನ ಕಲಿಯೊಂದು ಪೋಪುಂಡು. ನಾಮ ರೂಪದ ನಶೆ ಸಮಾಪ್ತಿ ಒಂದು ಪೋಪುಂಡು. ಬೇತೆಗ್ಲ ನೆನಪು ಬರ್ಪೋಜಿ. ಗೀತೆ: ಈರು ಪ್ರೀತಿದ ಸಾಗರಾದುಲ್ಲರು. ಓಂ ಶಾಂತಿ. ಬೇರೆ ಕೇವಲ ಪ್ರೀತಿದ ಸಾಗರತ್ತು ಜ್ಞಾನ ಸಾಗರಾದುಲ್ಲಿರು. ಜ್ಞಾನ ಬೊಕ್ಕ ಅಜ್ಞಾನ. ಜ್ಞಾನಗು ದಿನ ಬಂದಲ ಅಜ್ಞಾನಗು ರಾತ್ರಿ ಬಂದಲ ಪನುಡಾಪುಂಡು. ಜ್ಞಾನ ಪನ್ಪುನ ಅಕ್ಷರನೇ ಎಡ್ಡೆದುಂಡು. ಅಜ್ಞಾನ ಪನ್ಪುನವು ಹಾಲು ಅಕ್ಷರ ಅದುಂಡು. ಅರ್ಧಕಲ್ಪ ಜ್ಞಾನದ ಪ್ರಾಳಬ್ಧಪ್ಪುಂಡು. ನನ ಅರ್ಧ ಕಲ್ಪ ಅಜ್ಞಾನದ ಪ್ರಾಳಬ್ಧಪ್ಪುಂಡು. ಅಜ್ಞಾನದ ಪ್ರಾಳಬ್ಧ ದುಃಖ ಅದುಂಡು. ಜ್ಞಾನದ ಪ್ರಾಳಬ್ಧ ಸುಖ ಅದುಂಡು. ಇನ್ನು ಮಸ್ತ್ ಸಹಜ ತೆರಿಯುನಂಚಿನ ಪಾತೆರಾದುಂಡು. ಜ್ಞಾನ ದಿನ ಅದುಂಡು, ಅಜ್ಞಾನ ರಾತ್ರಿ ಅದುಂಡು. ಇಂದು ಸಹ ಏರೆಗಳ ತೆರೆದಿಸಿ ಜ್ಞಾನ ಬಂದು ಒಯ್ಕು ಪನೋಡಾಪನು. ಒಯ್ಕು ಅಜ್ಞಾನ ಬಂದು ಪನೋಡಾಪನು. ಇದು ಬೇಹದ್ದದ ಪಾತೆರಾದುಂಡು. ಜ್ಞಾನ ಪಂಡದಾದ ಭಕ್ತಿ ಪಂಡದಾದ ಪನ್ಪ್ರೇಣಿಗಳು ಮಾತೆರುಗಳ ತಿರುಪವರು. ಜ್ಞಾನೊಡ್ದು ನಿಕ್ಲು ಪೂಜ್ಯ ಒಂದುಳ್ಳರು. ಏಪ ಪೂಜ್ಯಾದ ಬುಡ್ಪರೋ ಅಪಗಣಿಕ್ಲೆಗ್ ಪೂಜೆದ ಸಾಮಗ್ರಿ ಪಂಡ ಓ ಮಾತ ಮಂದಿರ ಅಂಚಿನಲುಂಡು ಇಂದೆತ್ತ ಮಾತೆತ್ತಲ ತಿಳುವಳಿಕೆ ಬರ್ಪುಂಡು. ನಿಕ್ಲೆ ತಿಳಿದು ನಿಂದು ಮಾತಲ ನೆನಪಾಡ್ತಾದುಂಡು. ಅಖಿಲ ಜೀವನ ಚರಿತ್ರೆ ಎಂಜಿನ ಪಂಪು ನಿಕ್ಲು ತೆರೆಯುಂದರು. ಏರು ಪೂಜೆ ಮಲ್ಪೆರ ಪೋಪಿರೋ ಅಕುಲ್ಲ ಸಹ ತೆರೆಯೊಂದು ಚೇರು. ಪೂಜೆಗೆ ಭಕ್ತಿ ಬಂದು ಬನೋಡಾಪುಂಡು. ಭಗವಂತೆ ಭಕ್ತಿದ ಫಲನ್ ಕೊರ್ರೆಗಾದು ಭಕ್ತರನೊಟ್ಟಿಗೆ ಮಿಲನ ಮಲ್ಪಡಾಪುಂಡು. ಆಯುರ್ದವರ ಭಗವಂತನೇ ಬತ್ತು ಪೂಜಾರಿರ್ದು ಪೂಜಾದು ಮಲ್ಪಿರು. ಪೂಜ್ಯರು ಸತ್ಯಗೊಟ್ಲ ಪೂಜಾರಿಲು ಕಲಿಯುಗೊಟ್ಟುಪ್ಪಿರು. ಇನ್ನು ಎಂಚಿನೊಂಡು ಎಲ್ಲ ಎಂಚಿನಾಪುಂಡು ಪನ್ಪುನ ಎಣ್ಣೆಕುಲು ಜೋಕುಲು ತೆರೆಯೊಂದರು. ವಿನಾಶ ಅಂತೂ ಅವಶ್ಯವಾದಾಪುಂಡು. ವಾ ಸಮಯಡು ಬೋಡಾಂಡಲ ಆಪುನ ಸಾಧ್ಯತೆ ಉಂಡು. ತಯಾರಿಯ ಒಂದುಂಡು. ಮಸ್ತು ಪ್ರಾಕೃತಿಕ ಆಪತ್ತುಲು ಬರ್ಪುಂಡು ಬಂದು ಗಾಯನ ಉಂಡು. ಇಂದೇಕ ಬರೆಯುಡು ಗ್ರಹಸ್ಥ ಲಡೈ ಬೊಕ್ಕ ಪ್ರಾಕೃತಿಕ ಆಪತ್ತುಲೆಗ್ ಈಶ್ವರ್ಯ ವಿಕೋಪುಲು ಬಂದು ಪನ್ಪುಜೇರು. ಇದು ಮಾತಲ ಡ್ರಾಮಡು ನಿಗದಿ ಆದುಂಡು. ಇಂದಿಟ್ಟು ಪ್ರಾಕೃತಿಕ ಆಪತ್ತು ಮಾತಲ ಬರಂಡು. ವಿನಾಶಡು ಸಹಯೋಗ ಕೊರ್ಪುಂಡು. ಸೂತ ಬರ್ಸ ಬೋರುಂಡು. ಜನಕುಲು ಬಡವುಡು ಸೈಪೆರು. ಭೂಕಂಪ ಇರಂಡು. ಇಂದೇತ ಮುಖಾಂತರನೆ ವಿನಾಶ ಅವಡಾಪುಂಡು. ಜೋಕ್ಲೆ ತೆರಿದಂಡು ಇಂದೊಂತು ಅವಶ್ಯವಾದಾಪುಂಡು. ಇಜ್ಜಂತಿತ್ತಂಡ ಸತ್ಯಗೊಟ್ಟು ಆತು ಕಡಿಮೆ ಜನಸಂಖ್ಯೆ ಎಂಚೊಪ್ಪುಂಡು. ಆಯುಧವರ ಅವಶ್ಯವಾದ ಒಟ್ಟಿಗೆ ವಿನಾಶ ಆಪುಂಡು. ಜೋಕ್ಲು ಮಸ್ತಿ ಎಡ್ಡೆ ತೆರಿಯೊಂದಿರು. ಮಾತ ಕುಂಟುಲೆಲ್ಲ ಇತ್ತೆ ದೆಕ್ಕೊಡಾಪುಂಡು. ಇದು ಬೇಹದ್ದದ ಮಸ್ತ್ ಮಲ್ಲ ಯಂತ್ರ ಅದುಂಡು. ಕೊಳಕಾಯನ ಕುಂಟುನು ದೆಕ್ಕಿರು ಬಂದು ಗಾಯನ ಉಂಡು. ವಾಸ್ತವಡು ಕುಂಟುದ ಪಾತೆರೆ ಜಿಂದು ಶರೀರದ ಪಾತೆರಾದುಂಡು. ಆತ್ಮನು ಯೋಗಬಲೊಡ್ದು ದೆಕ್ಕೊಡಾಪುಂಡು. ಈ ಸಮಯಡು ಪಂಚತತ್ವಲೆ ತಮೋ ಪ್ರಧಾನ ಆದುಪ್ಪುನೆರ್ದವರ ಶರೀರಲ ಅವೇ ರೀತಿ ಇಪ್ಪುಂಡು. ಪತಿತ ಪಾವನ ಬಾಬವತ್ತದು ಪಾವನಾದ ಮಲ್ಪಿರು. ಬಗ ಮಾತೆಲ್ಲ ಸಮಾಪ್ತಿಯಾದ ಬಿಡ್ಪಿರು. ಎಂಚ ಪಾವನಾಪ ಪನ್ಪುನ ನಿಕುಲು ತೆರಿಯೊಂದರು. ಬಾಬಾ ಮಸ್ತ್ ಸಹಜ ಮಾರ್ಗನ್ ತೆರಿಪವೆರು. ಮನುಷ್ಯರು ಎಂಚಿನೆಲ್ಲ ತೆರಿಯೊಂದಿಜೆರು. ಒಲ್ಪ ಒಲ್ಪ ಭಕ್ತಿ ಯಜ್ಞ ಎಂಚಿನಲು ನಡಪುಂಡು ಅಡೆಗೆ ಪೋದು ತಿರುಪದು ತಿರುಪಲಿ. ನಿಕುಲು ಏರ್ನ ಭಕ್ತಿ ಮಲ್ತದರೋ ಅಕ್ಲನ ಚರಿತ್ರೆ ತಿರುನೇರ್ದವರನೆ ನಿಕುಲು ದೇವತೆಯರೆ ಸಾಧ್ಯ. ಅಕ್ಲ ಎಂಚ ಜೀವನ ಮುಕ್ತಿನ ಪಡೆಯರು ಪನ್ಪುನ ನಿಕುಲು ತೆರಿಯೊನ್ಲೆ. ಅಪಗ ನಿಕುಲ ಸಹ ಜೀವನ್ ಮುಕ್ತ ಆಪರು. ಮಂದಿರೊಡು ಕುಳ್ದು ಜೀವನ ಚರಿತ್ರೆ ತೆರಿಪೆರಡ ಎಡ್ಡೆ ತೆರಿಯೊನೇರು. ನಿಕುಲ ಸಹ ಬಾಬಾರ್ದಿತ್ತೆ ಜೀವನ ಕಥೆನ ಕೇನುವರು. ನಿಕುಲು ಜೋಕ್ಲಿಗೆ ಏತೊಂಜಿ ತಿಳುವಳಿಕೆ ತೆಗೆದನು. ಪರಂಪಿತ ಪರಮಾತ್ಮನ ಜೀವನ ಚರಿತ್ರೆ ಏರ್ಲ ತೆರಿಯೊಂದಿಜೆರು. ಸರ್ವೇಪಿ ಬಂದು ಪನ್ಪುನಾಂಡ ಅಲ್ಪ ಜೀವನ ಚರಿತ್ರೆದ ಪಾತ್ರನ ಪರಪುಜಿ. ನಿಕುಲು ಜೋಕುಲಿತ್ತೆ ಪರಂಪಿತ ಪರಮಾತ್ಮನ ಜೀವನ ಕಥೆಯನ್ನು ತೆರಿಯೊಂದಾರು. ಪಂಡ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದಾರು. ಈ ಸಮಯವು ಆದಿ ಬಂದು ಪನ್ಪೇರು. ಇತ್ತೇನೆ ಭಾವ ಪತ್ತದ ಪತ್ತಿತೆರನ್ನು ಪಾವನ ಮಲ್ಪೇರು. ಐದು ಒಕ್ಕ ಮಧ್ಯಡು ಭಕ್ತಿದ ಪಾತ್ರ ನಡಪುಂಡು ಬಾಬಾ ತೆರಿಪೋರು. ಈ ಸಮಯ ಧ್ಯಾನ ಬತ್ತದ ಸ್ಥಾಪನೆ ಮಲ್ಪೆ ಬೊಕ್ಕ ಮಲ್ಪವೆ ಮಲ್ತದ ಮಲ್ಪುನಾಯದುಲ್ಲೆ ಪ್ರೇರಣೆ ಕೊರಪುನಾಂಡೈಕ್ ಮಲ್ಪುನಿ ಬಂದು ಪನ್ಪುಚೇರು. ಬಾಬಾ ಬತ್ತದ ಬೇರ್ನ ಕರ್ಮೇಂದ್ರದ ಮೂಲಕ ಮಲ್ಪಿರು. ಇಂದೆಟ್ಟು ಪ್ರೇರಣೆದ ಪಾತೆರೆಜ್ಜಿ ಮಲ್ತದ ಮಲ್ಪವನಾರು ಅವಶ್ಯವಾದ ಎದುರುಡುಪ್ಪುನಗನೆ ಮಲ್ಪವೆರು. ಪ್ರೇರಣೆ ಎಂಚಿನಲ ಆರೆ ಸಾಧ್ಯ ಇಚ್ಚಿ ಆತ್ಮ ಶರೀರ ಇಜ್ಜಂದ ಎಂಚಿನಲ ಮಲ್ಪರೆ ಸಾಧ್ಯ ಇಚ್ಚಿ. ಮಸ್ತ್ ಜನ ಪನ್ಪೇರು ಈಶ್ವರನೇ ಪ್ರೇರಣೆದು ಮಾತೆಲ್ಲ ಮಲ್ಪೇರು. ಬಾಬಾ ಈರು ಪ್ರೇರಣೆ ಕೊರ್ಲೆ ಎಂಕಲ್ನ ಪತಿನ ಬುದ್ಧಿ ಸರಿಪೋವಾಡು ಬಂದು ಪನ್ಪೇರು. ಬಾಬಾ ತೆರಿಪೇರು ಜೋಕ್ಲು ಇಂದೆಟ್ಟು ಪ್ರೇರಣೆದ ಪಾತೆರೆ ಜಂಚೆತ್ತನ ಶಿವ ಜಯಂತಿನ ದೇಗ ಆಚರಣೆ ಮಲ್ಪೊಡಿತ್ತನು. ಪ್ರೇರಣೆದ ಕೆಲಸ ಆಪುಲೆಕ್ಕೆತ್ತಂಡ ಕೂಡ ಬರ್ಪುನಾಂಡಲ ದಯಗೆ ಸುರೂಕಾದ ಈಶ್ವರೇ ಬಂಡ ಏರು ಪನ್ಪುನಿ ತೆರಿಯೊಂದಿಜೆರು. ಕೇವಲ ಈಶ್ವರನ ಪ್ರೇರಣೆಯದು ಮಾತಲ ಆಪುಣ ಬಂದು ಪಣದು ಬಿಡ್ಪೇರು. ನಿರಾಕಾರಿ ಪ್ರೇರಣೆಯದು ಎಂಚ ಮಲ್ಪೇರು. ಆರಂತು ಮಲ್ತದ ಮಲ್ಪವನಾರತುಲ್ಲರು. ಆರೇ ಬತ್ತದ ಮಾರ್ಕನ್ ತೆರಿಪವೇರು. ಕರ್ಮೇಂದ್ರದ ಮುರಳಿನ ಪನ್ಪೇರು. ಓಡೆ ಮುಟ್ಟ ಕರ್ಮೇಂದ್ರದ ಆಧಾರದ ತುಣಿಜರು ಅಡೆ ಮುಟ್ಟಾಗ ಮುರಳಿನ ಎಂಚ ಪನ್ಪುನವು. ಜ್ಞಾನ ಸಾಗರ ಪಂಡಿವಕ್ಕ ತೆರಿಪೇರೆಗಾದು ಬಾಯಿ ಬೊಡತೆ. ಈತ ನಿಕುಲು ಜೋಕ್ಲಿಗೆ ಇಡೀ ಪ್ರಪಂಚದ ಆದಿ ಮಧ್ಯ ಅಂತ್ಯದ ಬಗ್ಗೆ ತೆರಿದರು. ಸಂಪೂರ್ಣ ಜ್ಞಾನ ತೆಗೆದ ಜ್ಞಾನ ಇಜ್ಜಂದ ಗತಿ ಇಚ್ಛೆ ಬಂದು ತೆರಿವಿರು. ಐತವರ ಜ್ಞಾನವನ್ನು ಏರು ಕೊರ್ಪೇರು. ಜ್ಞಾನ ಮಾರ್ಗ ಬೊಕ್ಕ ಅಜ್ಞಾನ ಮಾರ್ಗೋಡು ಒಪ್ಪುನ ಅಂತರನಾಂಡಲ ತುಲೆ ವಿಜ್ಞಾನ ಪಂದುಲ ಪನ್ಪೇರು. ಅಜ್ಞಾನ ಅಂಧಕಾರ ಆದಂದು. ಬಾಕಿ ಜ್ಞಾನ ಬೊಕ್ಕ ವಿಜ್ಞಾನ ಗೋಯಂಕುಲು ಮುಕ್ತಿ ಜೀವನ್ ಮುಕ್ತಿ ಬಂದ ಪನೊಲಿ. ಇದೇ ನಿಕ್ಲಿಗೆ ಪಾವನಾಪನ ಜ್ಞಾನ ತಿಕ್ಕೊಂಡು ನಿಕ್ಲು ಸದರ್ಶನ ಚಕ್ರಧಾರಿಯಾದುಲ್ಲರು. ಎರಾಂಡಲ ಕೇಂದ್ರ ಆಶ್ಚರ್ಯಚಕಿತಾಪೇರು. ಆತ್ಮ ಜ್ಞಾನವನ್ನು ದೇತನೋಡು ಬಂದು ಪನ್ಪೇರು. ಐದವರ ಆತ್ಮ ಅವಶ್ಯವಾದ ಸಂಸ್ಕಾರವನ್ನು ದೇತೊಂದು ಪೋಪುಣತೆ. ಮನುಷ್ಯರದ್ದು ದೇವತೆ ಆಪಿರಂದಿತ್ತಂಡ ಜ್ಞಾನ ಪಡಾಪುಂಡು. ಆಂಡ ಬಾಬಾ ತೆರಿಪೇರು ಪ್ರಾರಬ್ಧಗಾದಿಂದು ಪುರುಷಾರ್ಥ ಆದುಂಡು. ಪ್ರಾರಬ್ಧನು ಪಡೆಯನ್ನು ಬೊಕ್ಕ ಕೂಡ ಜ್ಞಾನದ ಅವಶ್ಯಕತೆ ಆದುಂಡು. ಸತ್ಯೋಗ ನಿಕುಲು ಜೋಗಲಿಗಾದು ಪ್ರಾರಬ್ಧ ಆದುಂಡು. ಈ ಪಾತ್ರವನ್ನು ಕೇನೊಂದಿತ್ತಿಲೆಕ್ಕನೆ ಆಶ್ಚರ್ಯಚಕಿತಾಪಿರು. ಈ ಜ್ಞಾನ ಪರಂಪರೆ ದಯಗೆ ನಡತೊಂದು ವೈದ್ಯಜಿ ಬಂದು ಪನ್ಪಿರು. ಇದು ಪ್ರಾಯಲೋಪಾದ ಬುಡ್ಪುಂಡು. ದಿನ ಆನಂದಿತ್ತಂಡ ಕೂಡ ಅಜ್ಞಾನ ಪೂಜೆ. ಅಜ್ಞಾನ ಒಪ್ಪುನಗನೆ ಜ್ಞಾನದ ಅವಶ್ಯಕತೆ ಇಪ್ಪುಂಡು. ಇಂದುಲ ಸಹ ತೆರಿಯುನಂಚಿನ ಬೊಕ್ಕ ತೆರಿಪೋನ ಪಾತೆರಾದುಂಡು. ಕೂಡಲೇ ಏರ್ಲ ತೆರಿಯುನಚಿರು. ಶಿವಬಾಬಾ ಭಾರತಡೆ ಬರ್ಪೇರು. ಜೋಕ್ಲಿಗಾದ ಉಡುಗೊರೆನೆ ದೇತೊಂದು ಬರ್ಪೇರು. ಭಕ್ತಿದ ಫಲನು ಕೊರ್ರೆಗಾದು ಬರ್ಪೇರು. ಭಕ್ತಿದ ಬೊಕ್ಕ ಸದ್ಗತಿ ವಿನಾಶಲ ಅವಶ್ಯವಾದಾಪುಂಡು. ಐಕಾದು ಮಾತ ತಯಾರಿಲ್ಲ ಆವುದುಂಡು. ನಿಕ್ಲಕೇನೊಂದುಪ್ಪರು ಒಂಜಿ ಕಿಡಿ ಬೂರ್ನಲ್ಲ ಸಹ ಒಂಜಿ ರಡ್ಡು ಗಂಟೆ ಇಡೀ ಇಲ್ಲೇ ಪೋತುದು ಭಸ್ಮಾದು ಬಿಡ್ಕೊಂಡು ಇಂದದಾಲೆ ಪೊಸ ಪಾತೆರತ್ತು ವಿನಾಸಲ ಖಂಡಿತ ಆವಡಾಪುಂಡು. ಸತ್ಯೋಗಟ್ಟು ಪುನನೆ ಕಡಿಮೆ ಜನಸಂಖ್ಯೆ. ಐಟ್ಲ ಶ್ರೇಷ್ಠಾಚಾರ್ಯಲು ಉಪ್ಪಿರು. ಐನರ್ದವರ ಶ್ರೇಷ್ಠಾಚಾರ್ಯ ಆಪುನೆಟ್ಟು ಏತೊಂಜಿ ಪರಿಶ್ರಮ ಆಪುಂಡು. ಮಾಯ ವರಾಣೆ ಮೂಂಕುನು ಪತ್ತೊಂಡು. ಇಂಚ ಬೂರುನಕ್ಲೆಗ್ ಮಸ್ತ್ ಪೆಟ್ಟು ಬುರುಂಡು. ಸಮಯ ಪತ್ತೊಂಡು. ಕಾಮವಿಕಾರ ಮಸ್ತ್ ಮಲ್ಲ ಪೆಟ್ಟಾದುಂಡು. ಆಯ್ನೆರ್ದವರನೆ ಕಾಮ ಮಾ ಶತ್ರು ಬಂದ ಪನುಡಾಪುಂಡು. ಇಂದುವೆ ಪತಿತಾದು ಮಲ್ಪುಂಡು. ವಿಕಾರದ ಮಿತ್ತೆ ಲಡೈ ಆಪುಂಡು. ಪವಿತ್ರ ಎರೆ ಬುಡಂದೆ ಉಪ್ಪುನಗ ಅವಶ್ಯ ಅದು ಪನ್ಪೆರು. ಇಂದೇರ್ದುಲ ಪಾತ್ರನು ದೆಕ್ಕುನ ನೆಡ್ಡೆವು ಕಜೋ ಅಡಿಪುನ ಪಾತ್ರನ ದೆಕ್ಕುನ ಮಂಡಲ ಮಲ್ಲಜ್ಜಿ ಅಂಡ ಪವಿತ್ರ ಆದುಪ್ಪ. ಇಂದೆಟ್ ಮಸ್ತ್ ಧೈರ್ಯ ಬೋಡು. ಏಪ ಏರಾಂಡಲ ಬಾಬನ ಆಶ್ರಯಡು ಬರ್ಪೆರು ಅಪಗ ಮಾಯಲ ಸಹ ಲಡೈ ಮಲ್ಪೆರೆ ಸುರು ಮಲ್ಪುಂಡು. ಪಂಚ ವಿಕಾರದ ರೋಗ ನಲ್ಲ ಅಧಿಕವಾದ ಬಿದೈ ಬರ್ಪುಂಡು. ಸುರುಕು ಪಕ್ಕ ನಿಶ್ಚಯ ಬುದ್ಧಿದಕ್ಲಾವಡು ಜೀವನಡು ತಿಲಕನೆ ಸೈತದರು. ಮುಲ್ಪೊಡ್ದು ನಿಕಲ್ನ ಧೋನಿ ಪಿದಾರ್ದಂಡು ನಿಕಲು ಕಲಿಯುಗಿ ವಿಕಾರಿ ತೀರೋನು ಅತ್ತಂಡ ದಡನು ಬುಡ್ತಾರು. ನಿಕಲಿತ ಯಾತ್ರೆಡು ಪೋಂದುಲ್ಲರು ಅಶರೀರಿಯಾದ ತಮ್ಮ ಇಲ್ಲಗು ಪೋಪರು. ಆತ್ಮಗೆ ಜ್ಞಾನ ಉಂಡು. ಎಂಕುಲೊಂಜಿ ಶರೀರನು ಬುಡ್ದು ನನಂಜೆಟ್ಟು ಪೋಪ. ಗೃಹಸ್ಥ ವ್ಯವಹಾರಡು ಇತ್ತೊಂದು ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದ ಯಾತ್ರೆಡುಪ್ಪ. ಬುದ್ಧಿರು ನೆನಪು ಪಡಿಂದು ಅಂತೂ ಸ್ಮಶಾನ ಆದುಂಡು. ಎಂಕುಲಿತ ಸುಖಧಾಮಗು ಪೋಪ. ಬಾಬಾ ಎಂಕಲಿಗೆ ಆಸ್ತಿನ ಕೊರುಪುನ ಯುಕ್ತಿನ ತೆರಿಪಾದಲ್ಲಿರು. ಪಾವನೆಯರ ಎಂಕಲು ಯೋಗಡುಪ್ಪ ನೆನಪುರದೆ ವಿಕರ್ಮಲು ವಿನಾಶ ಆಪುಂಡು. ಅಪಗ ಆತ್ಮ ಶರೀರನ್ನು ಬುಡ್ಪುಂಡು. ಯಾತ್ರೆ ಏತ್ತು ಅದ್ಭುತ ಆದುಂಡು. ಕೇವಲ ಬಾಬನು ನೆನಪು ಮಲ್ಪಲೆ ತಮ್ಮ ರಾಜಧಾನಿ ನೆನಪು ಮಲ್ಪರು. ಈತ ಸಹಜ ಪಾತ್ರಲ ಸಹ ನೆನಪು ಬರಪುಜಿ. ಬಾಬನ ನೆನಪು ಮಲ್ಪಲೆ ಯಾವು ಅನ್ನ ಮಾಯೆ ಅರೆ ಅಕ್ಲೆಲ್ಲ ನೆನಪು ಮಲ್ಪೆರ ಬುಡ್ಪುಜಿ. ಪರಿಶ್ರಮ ಆಪುಂಡು. ಎಂಗ್ಲ ಬಾಬಾ ಬೈದೇರು ಬಂದು ಆತ್ಮಗೂ ಜ್ಞಾನ ತೆಗೆದು ಆತ್ಮನೇ ಓದನತ್ತೆ. ಆತ್ಮ ಶರೀರದ ಮೂಲಕ ಜನ್ಮ ಪಡೆಪುಂಡು. ಆತ್ಮ ಸಹೋದರ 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 ಆದುಂಡು. ದೇಹಾಭಿಮಾನುಡು ಬರ್ಪುನೆದವರ ಕೂಡ ಮಸ್ತ್ ಸಂಬಂಧಲಾದ ಕೊಡುಪುಂಡು. ಮುಲ್ಪನಿಕಲು ಸಹೋದರ ಸಹೋದರ ಆದುಲ್ಲರು. ಒರಿಯ ಕುರಿ ಸಹೋದರ ಸಹೋದರಿಲ್ಲೇ ಆದುಲ್ಲರು. ಪ್ರವೃತ್ತಿ ಮಾರ್ಗತ್ತೆ ರಡ್ಡು ಜನಗಳ ಆಸ್ತಿ ಬೋಡು. ಆತ್ಮನೆ ಪುರುಷಾರ್ಥ ಮಲ್ಪುಂಡು. ನಿಕ್ಲಿನ ಆತ್ಮ ಅಂದು ತೆರಿಯುನ್ನಾನೆ ಪರಿಶ್ರಮ ಉಂಡು. ದೇಹಾಭಿಮಾನ ಪೆರವಲ್ಲಿ ಶರೀರ ನೆಜ್ಜಿಂದಿತ್ತಂಡ ಉಯಿರ್ದು ವಿಕಾರ ನಡಪವನು. ಏನಾತ್ಮ ಅದೊಲ್ಲೆ ಬಾಬನ ಕೈತಲ ಪೋಡಾಪುಂಡು. ಶರೀರದ ಅಭಿಮಾನನೆ ಒಪ್ಪೆರವಲ್ಲಿ ಏತ್ ಯೋಗ್ಯ ಒಂದು ಪೋಪರೋ ಆತ ಕರ್ಮೇಂದ್ರುಳು ಶೀತಲ ಒಂದು ಪೋಪುಂಡು. ದೇಹಾಭಿಮಾನುಡು ಬರ್ಪುನೆರ್ದವರ ಕರ್ಮೇಂದ್ರುಳು ಚಂಚಲಾಪುಂಡು. ಆತ್ಮಗೂ ತೆರಿದ ಎಂಕ್ಲೆ ಪ್ರಾಪ್ತಿಯ ಒಂದುಂಡು. ಶರೀರದ ಭಿನ್ನ ಒಂದು ಪೋನಗ ಕರ್ಮೇಂದ್ರುಳು ಶಾಂತ ಒಂದು ಪೋಪುಂಡು. ಸನ್ಯಾಸಿಲು ಮರ್ದನ್ನು ಸೇವನೆ ಮಲ್ತದ್ದು ಕರ್ಮೇಂದ್ರನು ಶಾಂತವಂತನಿರು. ಅವಂತೂ ಹಠಯೋಗ ಅಣತ್ತೆ. ನಿಕಲು ಯೋಗ ಕುಡ್ದು ಕೆಲಸದ ನೋಡಾಪುಂಡು. ಯೋಗ ಬಲೊಡ್ದು ನಿಕಲು ಕರ್ಮೇಂದ್ರನು ವಶ ಮಲ್ತ ನೋಡ್ರೆ ಸಾಧ್ಯಜ್ಜೆ. ಏತ ಅಭಿಮಾನಿಯ ಆತ್ಮಾಭಿಮಾನಿಯ ಒಂದು ಪೋಪರೋ ಆತ ಕರ್ಮೇಂದ್ರುಳು ಶಾಂತ ಆದ ಉಳ್ಪುಂಡು. ಮಸ್ತ್ ಪರಿಶ್ರಮ ಮಲ್ಪಡಾಪುಂಡು. ಪ್ರಾಪ್ತಿ ಮಸ್ತ್ ಉನ್ನತವಾದ ಉಂಡತ್ತೆ. ಬಾಬಾ ತೆರಿಪೇರು ಯೋಗ ಬಲೊಡ್ದು ನಿಕಲು ವಿಶ್ವದ ಮಾಲೀಕಾಪರು. ಕರ್ಮೇಂದ್ರದ ಮಿತ್ತು ಜಯ ಪಡೆಪರು. ಐನಿರ್ದವರ ಭಾರತದ ಯೋಗ ಪ್ರಸಿದ್ಧ ಆದುಂಡು. ನಿಕಲು ಮನುಷ್ಯರದ್ದು ದೇವತೆ ಪತಿದೇರದ ಭಾವನಾಪರು. ಪ್ರಜೆಕುಲ ಸಹ ಸ್ವರ್ಗವಾಸಿಲೆ ಅತ್ತೆ. ಯೋಗ ಬಲೊಡ್ದು ನಿಕಲು ಸ್ವರ್ಗವಾಸಿ ಅಪರು. ಬಾಹುಬಲೊಡ್ದು ಸಾತ್ಯಜ್ಜಿ ಇಂದಿಟ್ಟು ಎಂಚಿನಲ ಕಷ್ಟಜ್ಜಿ. ಕುಮಾರಿಯರಿಗಂತೂ ಒಂತೆಲ ಪರಿಶ್ರಮ ಹೆಜ್ಜಿ ಬಂಧನ ಮುಕ್ತಾದುಳ್ಳಿರು. ವಿಕಾರಡು ಪೊಯಿರು ಬಂದಿತ್ತನ ಮಸ್ತು ಮಲ್ಲ ಪಂಚಾಯಿತಿಯಾದ ಬಿಡ್ಕೊಂಡು. ಕುಮಾರಿ ಆಪನನೆ ಎಡ್ಡೆ ಆದುಂಡು. ಇಜ್ಜಿ ಬಂದಿತ್ತನ ಕೂಡ ಅಥರ್ ಕುಮಾರಿ ಬಂದು ಪುದರ್ ಬರ್ಪುಂಡು. ಐದವರ ದಂಪತಿ ಅಪನ ಅಂಡಲದೇಗ ಇಂದೇಟ್ಲ ನಾಮ ರೂಪದ ನಶೆ ಇರುಂಡು. ಇಂದು ಸಹ ಮೂರ್ಖತೆಯಾದುಂಡು. ದಂಪತಿಲು ಆಯಿ ಬೊಕ್ಕ ಪವಿತ್ರ ಎರೆ ಮಸ್ತ್ ಮಲ್ಲ ಸಾಹಸಗೋಡು. ಜ್ಞಾನದ ಪರಾಕಾಷ್ಠತೆಯನ್ನು ಪಡೆದುಪ್ಪೊಡು. ಮಸ್ತ್ ಜನ ಇಂದೆಟ್ಟು ಸಾಹಸನು ದೀಪೇರು. ಅಂಡ ವಿಕಾರದ ಸೂತ ಸಾಕ ಬತ್ತದ ಬುಂಡ ಗುಬ್ಬೆ ಸಮಾಪ್ತಿ ಆಪುಂಡು. ಆಯ್ನೆದವರ ಬಾಬಾ ತಿರಿಪೇರು ಕುಮಾರಿ ಅಪ್ಪನನ್ನೇ ಎಡ್ಡೆವು. ಅದರ್ ಕುಮಾರಿ ಅಪ್ಪನ ಸಂಕಲ್ಪ ಅಂಡಲ ದಯಾಗ ಮಲ್ಪೊಡು. ಕುಮಾರಿಯರ್ನ ಪುದರು ಪ್ರಸಿದ್ಧ ಆದುಂಡು. ಬಾಲ ಬ್ರಹ್ಮಚಾರಣಿ ಆದುಲ್ಲರು. ಬಾಲ ಬ್ರಹ್ಮಚಾರಿ ಅಪ್ಪನ ಎಡ್ಡೆ ಆದುಂಡು. ಪವಿತ್ರತೆದ ಶಕ್ತಿ ಇಪ್ಪುಂಡು. ಬೇತೇರ್ನ ನೆನಪುಲ ಬರ್ಪುಜಿ. ಬಾಕಿ ಸಾಹಸ ಎತ್ತನ ಮಂತು ತುಜ್ಪಲೆ ಇಂದೆಟ್ಟೆ ಪರಿಶ್ರಮ ಉಂಡು. ಕುಮಾರಿಯಾರ ದುಪ್ಪನಗ ಒರಿ ಉಪ್ಪಿರು. ಮದುಮೆ ಬೊಕ್ಕ ಅಲ್ಪ ರಡ್ಡು ಜನ ಅದು ಬಿಡ್ಪಿರು. ರಡ್ಡು ಜನರದ್ದು ದ್ವೈತ ಬತ್ತದ ಬಿಡ್ಕೊಂಡು ಸಾಧ್ಯ ಏನಾಯ್ತು ಕುಮಾರಿ ಅಪ್ಪನನೆ ಎಡ್ಡೆ ಆದುಂಡು. ಕುಮಾರಿಯರು ಸೇವೆಗಾದ ಪಿದಡೂಲಿ ಆದುಂಡು. ಬಂಧನಡು ಬೂರಿಯರ್ದ ಕೂಡ ಗೊಂದಲ ವೃದ್ಧಿ ಒಂದು ಹೋಗುಂಡು. ಐದವರ ಬುದ್ಧಿ ತೆಗೆದು ಬೋರುನಂಚಿನ ಜಾಲನು ರಚನೆ ಮಲ್ಪುನಂಡಾಲದ ಇಂಚಿನ ಜಾಲಡು ತಿಕ್ಕುನವು ಸರಿಯತ್ತು. ಕುಮಾರಿಯರಿಗಂತೂ ನಲ್ಲ ಎಡ್ಡೆ ಆದುಂಡು. ಕುಮಾರಿಯರು ಪುದರ್ನು ಕನೈದರು. ಕಣ್ಣಯ್ಯ ಪನ್ಪುನ ಪುದರ್ ಗಾಯನ ಉಂಡತ್ತೆ. ಕುಮಾರಿಯ ದುಪ್ಪುನವು ಮಸ್ತ್ ಎಡ್ಡೆ ಆದುಂಡು. ನಿಗಲೆಗಾದ ಮಸ್ತ್ ಸಹಜ ಆದುಂಡು. ವಿದ್ಯಾರ್ಥಿ ಜೀವನ ಪವಿತ್ರ ಜೀವನಲಾದುಂಡು. ಬುದ್ಧಿ ತಾಜಾ ಆದುಪ್ಪುಂಡು. ಕುಮಾರಿಯರು ಭೀಷ್ಮ ಪಿತಾಮಹ ಲೆಕ್ಕ ಆವಡಾಪುಂಡು. ಕಲ್ಪದ ಸುರುಕ್ಲ ಸಹ ಇತ್ತರು. ಐನರ್ದವರನೆ ದಿಲ್ವಡ ಮಂದಿರಡು ನೆನಪಾಡ್ತಾ ಉಂಡು. ಇತ್ತೆ ಬಾಬಾ ಜೋಕ್ಲೆಗ್ ಆದೇಶ ಕೊರ್ಪೆರ್, ಎನನ್ ನೆನಪು ಮಲ್ಪುಲೆ ಬೊಕ್ಕ ಮಾತ ಪಾತೆರೊನು ಬುಡ್ದು ನಿಕುಲು ನಿಕಲ್ನ ಕಲ್ಯಾಣ ಮಲ್ತೊನ್ಲೆ. ಬಾಬನ ನೆನಪು ಮಲ್ಪುನೆಟ್ ಕಲ್ಯಾಣ ಉಂಡು. ತಪ್ಪುಲು ಆಪುಂಡು ಪಂದ್ ಇತ್ತ್ಂಡ ಜೋಕುಲು ಬೂರ್ದು ಪೋಪೆರ್. ನಿಕುಲು ಪರಚಿಂತನೆನ್ ಬುಡ್ದು ತಮ್ಮ ಕಲ್ಯಾಣ ಮಲ್ತೊನ್ಲೆ. ಬೇತೆ ಚಿಂತನೆಡ್ ಪೋಡ್ಚಿ ನಿಕುಲು ಬಂಗಾರ್ದ ಲೆಕ ಆದ್ ಬುಡ್ಲೆ. ಬೇತೆಕ್ಲೆಗ್ಲ ಮಾರ್ಗನ್ ತೋಜಿಪಲೆ. ಸತೋ ಪ್ರಧಾನ ಇಂದೊಂಜೆ ಉಪಾಯ ಆದುಂಡು. ಪಾವನ ಆವಂದಿನ ವಿನಃ ಮುಕ್ತಿಧಾಮಡ್ ಪೋಯೆರೆ ಸಾಧ್ಯ ಇಜ್ಜಿ. ಒಂಜೇ ಉಪಾಯ ಆದುಂಡು. ಇಂದೆರ್ದೆ ಕುಡ ಅಂತ್ಯಮತಿ ಸೋಗತಿ ಆಪುಂಡು. ಇತ್ತೆ ಅತ್ತ್ ಬೊರ್ಚಾಂದಿನ ಪಾತೆರೊನು ಬುಡ್ದು ಬುಡ್ಲೆ. ಇಜ್ಜಂದಿತ್ತ್ಂಡ ತಮ್ಮದೇ ನಷ್ಟ ಮಲ್ತೊನುವೆರ್. ಬಾಬಾ ಶಾಪ ಕೊರ್ಪುಜೆರ್. ಶ್ರೀಮತದ ನಡಪಂದಿತ್ತ್ಂಡ ನಿಕ್ಲೆ ನಿಕ್ಲೆ ಶಾಪಗ್ರಸ್ತ ಆದ್ ಮಲ್ತೊನುವೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ನಿಶ್ಚಯ ಬುದ್ಧಿದಕಲಾದ ಜೀವನಕ್ಕೆ ಈ ಪರತ ಪ್ರಪಂಚದ ತಮ್ಮ ದೋಣಿದ ಬಲ್ಲನು ಬುಡ್ಪೋಡಾಪುಂಡು. ಬಾಬನ ಪ್ರತಿ ಆಜ್ಞೆಯನ್ನು ಪಾಲನೆ ಮಲ್ತದು ತಮ್ಮ ಕಲ್ಯಾಣ ಮಲ್ಪೊಡಾಪುಂಡು. ರಡ್ಡ್ ಬೇತೆಕ್ಲೆನ ಚಿಂತನೆಯನ್ನು ಬುಡ್ದು ತಮ್ಮ ಬುದ್ಧಿನ ಸ್ವಚ್ಛ ಬಂಗಾರದ ಲೆಕ್ಕ ಮಲ್ತೊನೊಡಾಪುಂಡು. ಬೊರ್ಚಾಂದಿನ ಪಾತೆರೊಡು ತಮ್ಮ ಸಮಯನು ನಷ್ಟ ಮಲ್ತೊಂಡ್ರೆ ಬಲ್ಲಿ. ಯೋಗ ಬಲೊಡ್ದು ತಮ್ಮ ಕರ್ಮೇಂದ್ರನು ಶಾಂತ ಶೀತಲ ಮಲ್ತೊನೊಡಾಪುಂಡು. ವರದಾನ. ತಮ್ಮ ವಿಜಯ ತನ್ನ ಸಫಲತೆಯನ್ನು ನಿಶ್ಚಿತ ಪಂದು ತೆರಿಯೊಂದು ಸದಾ ನಿಶ್ಚಿಂತಾದುಪ್ಪುನ ಬುದ್ಧಿ ನಿಶ್ಚಯ ಬುದ್ಧಿ ಭವ. ವಾ ಜೋಕುಲು ಸದಾ ಬಾಬಡ ಸ್ವಯಂನ ಪಾತ್ರೊಡು ಬೊಕ್ಕ ಡ್ರಾಮದ ಪ್ರತಿ ಸೆಕೆಂಡ್ದ ಪಾತ್ರೊಡು 100% ನಿಶ್ಚಯ ಬುದ್ಧಿ ಆದುಪ್ಪಿರೋ ಅಕಲ ವಿಜಯ ಆತನ ಸಫಲತೆ ನಿಶ್ಚಿತ ಆದುಂಡು. ನಿಶ್ಚಿತ ವಿಜಯ ಉಪ್ಪುನ ಕಾರಣೊಡ್ದು ಅಕುಲು ಸದಾ ನಿಶ್ಚಿಂತ ಆದುಪ್ಪಿರು. ಅಕಲ ಮೋನೆರ್ದು ಒವ್ವೆ ಚಿಂತೆದ ರೇಖೆಲ ತೋಜಿದ್ ಬರ್ಪುಜಿ. ಅಕಲಿಗೆ ಸದಾ ಈ ನಿಶ್ಚಯ ಉಪ್ಪುಂಡು. ಈ ಕಾರ್ಯ ಅತ್ತಂಡ ಈ ಸಂಕಲ್ಪ ಸಿದ್ಧಿಯಾದೇ ಉಂಡು. ಅಕಲೆಡ ಏಪಲ ಓವಿ ಪಾತ್ರೊಡು ಪ್ರಶ್ನೆ ಉತ್ಪನ್ನ ಆಯೆರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್. ಕೇನುನ ಪನ್ಪುನೆಟ್ ಭಾವನೆ ಬೊಕ್ಕ ಭಾವನು ಬದಲಾವಣೆ ಮಲ್ತ್ ಬುಡುಪುನನೆ ವಾಯುಮಂಡಲನು ಹಾಲು ಮಲ್ಪುನಾದುಂಡು. ಅವ್ಯಕ್ತ ಸೂಚನೆಲು. ಪವಿತ್ರತೆದ ಬೀಜವನ್ನು ಸಮಾಪ್ತಿ ಮಲ್ತದು ಸಂಪೂರ್ಣ ಸ್ವಚ್ಛ ಪವಿತ್ರಾಲೆ. ಸಂಪೂರ್ಣ ಪವಿತ್ರತೆದ ಲೆಕ್ಕೊಡು ವ್ಯರ್ಥ ಸಂಕಲ್ಪಲ ಸಹ ಪವಿತ್ರತೆದ ಬೀಜ ಆದುಂಡು. ವ್ಯರ್ಥ ಸಂಕಲ್ಪ ನಡಪುನ ಬಹುತೇಕ ಜೋಕ್ಲೆಡ ಇತ್ತೆಲ ಸಹ ಸಂಸ್ಕಾರ ಒರಿಯೊಂದುಂಡು. ವ್ಯರ್ಥ ಸಂಕಲ್ಪದ ಆಧಾರ ಮನಸ್ಸಾದುಂಡು. ಓ ಮನ್ಮನ ಭವಾಯರೆ ಬುಪ್ಪುಜಿ ಅಂಚಾದ್ ಶ್ರೀಮತ ರೂಪಿ ಲಗಮ್ ಟೈಟ್ ಮಲ್ತೊಂದು ವ್ಯರ್ಥ ಸಂಕಲ್ಪದ ಪವಿತ್ರತೆಯನ್ನು ಸಮಾಪ್ತಿ ಮಲ್ಪುಲೆ. ಅಚ್ಚಾ. ಓಂ ಶಾಂತಿ.